ಬಸಳೆ ಗಜ್ಜಿಪಾ ಏನೋ ಅಲ್ತಂದಿಲ್ಲ ಚಾ ಅಂತಂದಿಲ್ಲ ಕಾಫಿಯಾ ಹಂಚ ಮತ್ತೆ ವಿಷಯ ಆಂಡಲೊಂಜಿ ನಮ್ಮ ಹೊಸ ಇಲ್ಲಗಿ ಇಂಕ ಬೇತಕ್ಲಿ ಇಲ್ಲಗಿ ಪೋನಾಗ ಆಸೆ ಆಗ್ತದೆ ಅಕಲ ಇಲ್ಲು ತುನಗ ಒಂದು ಲೈಟಿಂಗ್ ಬರ ತುನಗ ಅಂಡ ಒಂದು ಆ್ಯಕ್ಚುಲಿ ಒಂದು ಚೀಪರ್ದ ಹೆಂಗೆ ಪಡ ಕಮ್ಮಿದ ಏತ್ ಕಮ್ಮಿ ಹಾಕೊಂಡು ಆಟ ಕಮ್ಮಿ ಇಡ ಹೆಂಗೆ ಒಂದು ಮಲ್ಪದ ಆಂಡ ಪೋಡಿಗೆ ಏನು ಗೊತ್ತುಂಡೆ ಪೋಡಿಗೆ ಬಂಡ ಮಸ್ತ್ ಒಂದು ಬಂಡ ಅವು ಅಲ್ತ ಬಲ್ಪ್ ಉಂಡತೆ ಅದು ಒಂಜಕ್ಕೆ ಏತಿ 400 ರೂಪಾಯಿ ಅಭಿ ಆಂಡೆ ಚೂರು ಬಲೆಗೆ ಒಂಚೂರು ಯಾಕೆ ಪಲ್ಟಿ ಬೇಡ್ರಿ ಓ ಏನೋ ಹಾಯ್ ವೆಲ್ಕಮ್ ಬ್ಯಾಕ್ ಟು ಯೂಟ್ಯೂಬ್ ಚಾನಲ್ ಕರೋಳಿ ಕಿಚನ್ ಆ್ಯಂಡ್ ವ್ಲಾಗ್ಸ್. ಸೊ ನೆಕ್ಸ್ಟ್ ಡೇ ಇನ್ನಿ ಬುಧವಾರ ಗಹನ್ ಬತ್ತಿಲಗನೆ ವ್ಲಾಗ್ ಸ್ಟಾರ್ಟ್ ಮಾಡ್ತಂದುಲ್ಲೆ ದಾಲೆಜ್ಜಿ ಗಹನಗೆ ಚಾದಿಗೆ ನನ್ನ ಬಯ್ಯದ ರೂಟೀನ್ ಅವೇ ಮಾಮೂಲಿ ಶುರು ಹಾಕೊಂಡು ಆ್ಯಕ್ಚುಲಿ ನಾನು ಇಲ್ಲದಡೆ ಪೋಡು ನಮ್ಮ ಇಲ್ಲದಲ್ಪ ಇನ್ನು ಬೇಲೆ ಒಂದೊಂದು ನನಗೆ ಮಸ್ತ್ ಸಮಯ ಶೇರ್ ಮಲ್ಪಂದೆ. ಸೊ ಇನ್ನು ಶೇರ್ ಮಲ್ಪುಗ ಇನ್ನು ಪೂರ ಬೇಲೆ ಒಂದೊಂದು ಫನ್ ಪ್ಯಾಕ್ ಅವತ್ತಂದೆ ಇನ್ನಿಗೆ ಅಜ್ಜಿಪಾಯರಂಡು ಹೆಂಗೆ ಬಸಳೆಗಳ ಅವು ಇಟ್ಕೊಡೆ ತೊಷ್ಬಾದೆ ಅನಿಕ್ಲಿಕ್ಕೆ ಅಮ್ಮ ಐದೇನೆ ನಾಳೆ ಈ ಬಸಳೆ ಯಾವ ಕಜಿಪು ಬಸಳೆ ತುಳಿ ಇನ್ನು ಯಾನು ಮಧ್ಯಾಹ್ನ ಮನ್ಪುನ ಗಜಿಪು ಬಟ್ ಬಸಳೆಗೆ ಒಂದು ಬೆರಕೆ ಮಾಡದೆ ಕಚ್ ಮಲ್ಪರ ಎನ್ನ ಕಡೆ ನೀವು ಪೇರು ಬಸಳೆ ಬೆರಕೆ ಮಾಡದೆ ಅತ್ತು ಬೆರಕೆ ಮಾಡದೆ ನಿಮಗೆ ಕಜಿಪೆ ಹಾಪುಜ ಅನ್ನೊಂದು ಪೇರು ಬಸಳೆಗೆ ಎಲ್ಲ ಬೆರಕೆ ಮಾಡದೆ ಕಚ್ ಮಲ್ಪುರ ಎಡ್ಡೆ ಹಾಪುಜಿ ಅದಕ್ಕೋಸ್ಕರ ಭಯ ಮುಟ್ಟಕಾತೆಯನ್ನ ಪಂಡ ಮಧ್ಯಾಹ್ನ ಪದಂಗಿ ಕಣದೇರು ಪದಂಗಿ ಕಂತಿಲಕ್ಕನೆ ನಮಗೆ ಕಚ್ ಮಲ್ಪರ ಇನ್ನೊಂದು ಚೂರು ನೀರು ಬಾಡ್ದು ಇವಳು ಒಂಚ ಪದಂಗಿ ನೀರು ಪಾಡ್ದೆ ಮಧ್ಯಾಹ್ನ ಹೆಂಗೆ ಉಂಡ ಹೆಂಗುಲು ಇಟ್ಟು ಉಂಡು ಗೊತ್ತಂದ್ರೆ ಎಗ್ ಬುರ್ಜಿ ಉಂಡ ಎಗ್ ಮಾಡಿ ಕಂದಿರ್ತದೆ. ಸೊ ಎಗ್ ಬುರ್ಜಿ ಮಲ್ದಿತ್ತೆ 4 ತಿದ್ದ ಸೊ ಒಂಚ ಎಗ್ ಬುರ್ಜಿ ಮಲ್ತದ್ದು ಉಂಡ ಅಂಚೆನೆ ಇನ್ನಿ ನನ ಮೀನು ತಿನ್ಪುಲ ಕೆಜಿ ತುರಿ 200 ರೂಪಾಯಿದ ಮೀನು ತುಲೆ ಈತ್ ಮೂಜಿ ಕನದೀರು. ಸೊ ನೆಟ್ಟು ಮೂಜಿ ಬಂಗುಡೆ ಕನದೀರು ಬೊಕ್ಕ ಒಂಜಿ ಮೂಜಿ ಒಂದು ಮಲ್ದೇರು ಮಾತ್ರ ಏನೊಂದು ಮೀನು ಕರ್ಮ ಮುರುಮೀನು ಒಂದು ಮುರುಮೀನು ಮಲ್ದೇರು ಬಟ್ ಬಂಗುಡೆ ಮಲ್ದಿದ್ದೀರು ಮುರುಮೀನು ಏತು ಕೊಡ್ತೀರಿ ಗೊತ್ತು ನೀವು 1 2 3 4 ಕೊಡ್ತೀರಿ ಬಂಗುಡೆ ಒಂದೊಂದು ಬಂಗುಡೆ ಮಲ್ಲ ಉಂಡುದುಲೆ. ಸೊ ಮುಂದಿತ್ತೆ ಬಸಳೆ ಮಲ್ತದು ಬಸಳೆ ಕಚಿಪು ಮಲ್ತದ್ದು నేను ಫ್ರೈ ಮಲ್ಪೊಡೊಂದುಲ್ಲೆ ಪಂಡ ಇತ್ತೆ ಇನಿ ಕೊಂಜೊಂಜಿ ಪೀಸ್ ಕಾಯ್ಕೊನು ಪಂಡ 200 ರೂಪಾಯಿಗೆ ಮೂಜಿಗೆ ಬಂಗುಡೆ ಪಾಪ ಎನ್ನ ಹಸ್ಬೆಂಡ್ ಅರೆ ಶಾಕಣ್ಣ ನನ್ನ ಮೀನು ತಿನ್ಬಲ ಕೆಜಿ ಎಂಕುಲು ಮೀನು ತಿನ್ನೋದೆ ಸಮಯ ಇರ್ತಾಂಡು ಇತ್ತೇನ ಕಮ್ಮಿ ಒಂಜು ವಾರ ಕರಿ ಒಂದು ಬತ್ತನು ಒಂಜು ವಾರ ಕರಿ ಎಂಕುಲು ಮೀನು ತಿನ್ನಂದೆ ಅಂಚ ಅದೀನಿ ಅಂಜಿ ಮೀನು ಕಂಡ್ರೆ ಪಂಡ ಎನ್ನ ಹಸ್ಬೆಂಡ್ ಎಡ. ಸೊ ಪಾಪ ಮೀನು ಕನದೇರು ಫ್ರೆಶ್ ಉಂಡು ಬಂಗುಡೆ ಮಾತ್ರ ಬಂಗುಡೆ ಫ್ರೆಶ್ ಉಂಡು. ಓಕೆ ಅಂಚ ಬಸಳೆಲ್ಲ ಪದಂಗಿಲ ಮೀನು ಫ್ರೈ ಮಲ್ಪೊಡು ಎಂದೆ ಅನ್ನ ಸಿರಿ ತಕ್ಲ ಮೂರನೇ ಕನ ದಿನ ಮೀನಿಂದ ಪೊಡಿ ನವಿನೇ ಪಾಡ್ನು. ಓಕೆ ನನ್ನ ಸುಮಾರು ಜನಕ್ಕೆ ಏನು ನಿಂತಿರು ಇರ್ ಹೇರ್ಗೆ ದಾದ ಪಾಡುವೇರು ಇರ್ನ ಹೇರ್ ನೈಸ್ ಉಂಟು ಸುಮಾರು ಜನಕ್ಕೆ ಏನು ವೇರು ಏನ ಹೇರ್ ಪಾಡುವರಿಗೆ ಏನು ವೇರು ಸುಮಾರು ಜನ ಯಾನು ಸತ್ಯ ಬನ್ನೋಡಂಡ ಸ್ಟ್ರೈಟಿಂಗ್ ಮಲ್ತಿ ಬೊಕ್ಕ ಆರು ಏನು ಗೊತ್ತುಂಡೆ ನಮ್ಮ ಹೇರ್ಗೆ ಸೂಟ್ ಆಪಿನ ಶ್ಯಾಂಪು ಕಂಡೀಷನರ್ ಕೊಡ್ದಿತ್ತೇರು ಶ್ಯಾಂಪು ಖಾಲಿ ಅದು ಆಜಿ ತಿಂಗುಲ ಆಂಡದ ಅದನ ಕ್ಲಿನಿಕ್ ಪ್ಲಸ್ ಪಾಡೊಂದುಲ್ಲೆ ಕಂಡೀಷನರ್ ಇತ್ತೆ ಲಾಸ್ಟ್ ಇತ್ತೆನಾ ಎಲ್ಲೆನಾ ಅಂದುಂಡು ಅಂಜ ಅದು ಅವು ಒಂಚೂರು ಗೊತ್ತಿನ ಹೇರಿಗೆ ಪಾಡುವೆ ಆವತ್ತೆ ಶ್ಯಾಂಪು ಯಾನು ಕ್ಲಿನಿಕ್ ಪ್ಲಸ್ ಯೂಸ್ ಮಲ್ಪುನು ಕ್ಲಿನಿಕ್ ಪ್ಲಸ್ ಪಂಡ ಏನು ಇತ್ತೆಂದತ್ತು ದುಂಬೂರು ದಿಂಚಲ ಏನು ಕ್ಲಿನಿಕ್ ಪ್ಲಸ್ ಯೂಸ್ ಮಲ್ಪುನು ಬೊಕ್ಕ ಎನ್ನ ಹೇರ್ ಗುಂಡತೆ ಎನ್ನ ಹೇರ್ಗೆ ಎನ್ನ ಫೇಸ್ಗೆ ಏನ ಯೂಸ್ ಮಂತನ್ನಲ್ಲ ಆಪುಂಡು ಪಂಡ ಯಾನು ದುಂಬೂರು ದಿಂಚಲ ಪಗತ್ತು ಪಾಡ್ನು ಅಂಚ ಅದು ಒವುಲ ಸೂಟ್ ಆಪುಂಡು ಅಂಚ ದಲ ಆರ್ಟ್ ಇಫೆಕ್ಟ್ ಬೂರುಜಿ ಬೊಕ್ಕ ಒಂದುಲೆ ತುಲೆ ಎನ್ನ ಹೇರ್ ಏತು ಉದ್ದ ಬತ್ತುಂದುಲೆ ಎನ್ನ ಹೇರ್ ಈತಿತ್ತುಂದುಲೆ ಈತ ಎತ್ತೀನಿ ಏತು ಗ್ರೋ ಅಂಡ್ ಹೇರ್ ಅವೇ ಪಂಡ ಹೇರ್ ಇನ್ನೂ ಗೊತ್ತುಂಡೆ ಯಾರು ಮನ್ಪಿನಂಡ ಹೇರ್ ಅವು ಉದ್ದ ಬರ್ಪುಣು ಕೆಲವೇರ್ನುಂಡತೆ ಆಕಲ ಬೈ ಬರ್ತ್ಡೇ ಏತು ಕಟ್ಟಮಂತಲ್ಲ ಉದ್ದ ಬರ್ಪುಣು ಅವದಲ್ಲ ಕೈ ಗುಣತ್ತು ಅವು ಆಕಲ ಹೇರ್ದ ಅವು ಒಂದು ಎಂಚೆ ಕಟ್ಟು ಮಲ್ತಂಡಲ್ಲ ಉದ್ದ ಬರ್ಪುಣು ಅಂಚ ಅವದಲ್ಲ 30 ಮಲ್ಲ ವಿಷಯ ಅತ್ತು
ಸೊ ಎನ್ನಲ್ಲಂಚನೆ ಏದು ಕಟ್ ಮಾಡ್ತಾರಲ್ಲ ಉದ್ದ ಬರ್ಕೊಂಡು ಉದ್ದ ಬಣ್ಣ ಇಡೆ ಮುಟ್ಟ ಮಾತ್ರ ಬರ್ಕೊಂತಲೆ ಐದು ಜಾಸ್ತಿ ಉದ್ದ ಹೋಗುಜಿ ಅವು ಒಂಜನ್ನ ಮೇನ್ ಹೆಂಗೆ ಇಡೆ ಮುಟ್ಟ ಬೋಡಿ ಲಾಸ್ಟ್ ಮುಟ್ಟ ಅವು ಬರ್ಬಿಸಿ ಅವು ಏತ್ ಮೊದಲು ಬರ್ಬಿಸಿ ಆನೆ ಮಗ ಟಿಫಿನ್ ತೆಕ್ಲೆ ಮಗ ಏನ ಗುಡ್ಡದಾನ ಏನ ದೆತ್ತಾನ ఆయన కూలి ఆడుకుని మారారా దేవరే ఇంక మండే వచ్చేస్తాను ముళ్ళ పిరోజు కూలి బైదుడు మురండంజు తినేంచి అన్నది గెత్తిరా అడ్గవు పిర ఉలా ఈ బైదుని మల్ల బైదుని కూలి మేతే జోరు అడగవు అడగవు బలే ಅಂಚಾ ಮಂಡೆ ವೆಚ್ಚಾತನು ಮುಲ್ಲ ಹಿಡಿದು ಕೂಲಿ ಬೈದಿನ ಕೂಲಿ ಬೈತೆ ಜಿನ್ನ ಮಲ್ಲೆ ಇಜ್ಜಿ ಉಲೆ ಆಲ್ರೆಡಿ ಬೈದನಿ ಈಗಲೇ ಗೊತ್ತೇ ಇಜ್ಜಿ ಉಲಾ ಉಲಾ ಈ ಕೂಲಿ ಬಂದಾಗನೇ ಗೊತ್ತು ದೇವರೇ ಟಿಫಿನ್ ಮಂತು ಮಾಡ್ತೀನಿ ಸೊ ಹಿತ್ತೆ ಅವನು ಮಲ್ಲ ಸಾಸ ಆತನ ಮೇನು ಕೂಲಿ ದೆಪ್ಪುನ ಹೆಂಕ್ಲೆ ಗಾಂಡಲ 10 ದಿವಸ ದೇವಂದೆ ಹೆಂಕ್ಲೆ ಲಂಚನೆ 10 ದಿವಸ ದೇವದಿತ್ತೆ ಆಂಡೈತೆ ಅವ ಸಾರೆ ಬಟಾಣಿ ಆಂಡೈತೆ ನಿಗ್ಲೆ ನೆಂಚದೆ ತೊನ್ನ ದೆಪ್ಪುನ ಕೂಲಿಂದ ಮಂಡೆ ಬೆಚ್ಚ ಆತನ ಸೊ ಸುರುಕು ನಮ್ಮ ಚಾವರ್ತ ಇವು ಕಪ್ ಕಪ್ ಆಂಡ್ ಪಾತೆ ಪಾತೆ ಓಕೆ ಮೀನಿನ ಮಸಾಲ ಸೀರೆ ತಕ್ಲ ರೆಡಿ ಮಾಡ್ತದೆ ಸೊ ತುಲೆ ಈತ್ ಮೀನುಂಡು ನೆಕ್ಸ್ಟ್ ಕಟ್ ಪಾರ್ದಿನ ಮೀನು ಮೂಜಿ ಬೀಲ ಚೂಲಿ ಹಾಂ ಚೂಲಿ ಅವು ಮೂರು ಮೀನು ಮೂಜಿ ಬೀಲ ಯಾನೈತಿ ಬಯ್ಯಾಗ ಫ್ರೈ ಮಾಡ್ತಂದುಲ್ಲ ಅಂಚನೆ ರಡ್ಡು ಮೂರು ಮೀನು ಇಲ್ಲಿಲ್ಲ ಸೊ ಈತ್ ಮೂಜಿ ಮುಟ್ಟೆ ఒక ರಡ್ಡು ಮೂರು ಮೀನು ಎಲ್ಲೇಕ ಎಲ್ಲ ಮಧ್ಯಾಹ್ನಾಗ ಸೊ ಒಂಚನೆಕ್ಕಿತ್ತೆ ನೆತ್ತ ಮೂರು ಮೀನು ಚೋಲ್ದೆ ಇದ್ದೀಜಿ ಬಟ್ ನೆತ್ತ ಪೊಡಸ್ ಪೂರ ತೆಪ್ಪರೆ ಮಸ್ತ್ ಕಷ್ಟ ಅಂಡು ತಿನ್ನಗಲ್ಲ ಆಯ್ಕೆ ಹಾಕೊಂಡು ತೆಪ್ಪರೆ ಕಷ್ಟ ಎತ್ತಂಡಲ್ಲ ಹಬ್ಬ ಜಂಕ್ಲ ಬಂಗುಡೆ ತಲೆ ಬಂಗುಡೆ ಮಾತ್ರ ಮಲಮಲ್ಲ ಉಂಡು ಹಿಂದಿತ್ತೆ ಬಾಜನಾಯಿ ಜಾನ್ ಕಪ್ಪ ಪೇಸ್ಟ್ ಮಲ್ತದು ಒರೆಂಕ ಅದೀಕ ಓಕೆ ಇದು ರೆಡಿ ಆಂಡು నేను ಫ್ರಿಜ್ ಇಡ್ದಿಕ್ಕ ಅಂಚೆನೆ ಸ್ವಲ್ಪ ಏನಂದು ಮಸಾಲೆಲ್ಲ ಪದಿಂಗಿಲ್ಲ ನೀಟ್ ರೆಡಿ ಆತಂಡು ಗ್ರೈಂಡರ್ಡ್ ಅರೆಪು ಮಾತ್ರ ನಲ್ಲ ಸಣ್ಣ ಒಂದುಂಡು ಆತಿಜಿ ಸೊ ಪದಿಂಗಿಲ್ಲ ಬೊಯ್ತು ಪೂರ ಚೊರಿ ಆತನು ಓಕೆ ಗಂಟೆ ಆತನ ಕಾಲ್ತಮ್ಮಿ ಆಜಿ ಸೊ ಯಾನು ಮೀನು ಮಲ್ತದು ಐನ್ ಮ್ಯಾರಿನೇಷನ್ ಮಲ್ತದು ಒಂದು ಮೀಟು ಕಡರೆ ಪಾಡಿ ಬಸಳೆ ಪೂರ ಬೇರ್ದಿತ್ತತೆ ಐನ್ ಪೂರ ಬಂದು ಮಲ್ತದು ಯಾನು ಇದು ಎಂಗ್ಲಿತ್ತೆ ಇಲ್ಲದಡೆ ಪೋಂದಿಲ್ಲ ಆ್ಯಕ್ಚುಲಿ ನಾನು ಮೀಯೆ ನೆತ್ತ ಬಂಗುಡೆ ಅಂಡ್ಲಾತು ವಾಸನೆ ಇಜ್ಜಿ ಮುರು ಮೀನು ಒಂಥರ ಸ್ಮೆಲ್ ಪೋಡ ಸಿಡಿ ಎನ್ನ ಮೀಟ್ ಅಂಚ ಅದು ಅವೇ ಮ್ಯಾರಿನೇಷನ್ ಮಲ್ತದ್ರಪ್ಪ ಮೀಯೆ ಗ್ರೈಂಡರ್ಲ ಸ್ವಿಚ್ ಬಂದು ಮಲ್ತು ಬತ್ತೆ ನಾನೈತೆ ಒಂಚೂರು ಸಣ್ಣ ಎರಡು ನನ್ನ ಹಸ್ಬೆಂಡ್ ಮಿತ್ತು ಬರೇ ಬಂಡೇರು ಅಂಚ ಪೋಂದಿಲ್ಲ ಸೊ ನಿಕ್ಲಿಗ್ಲ ಒಡೆ ಮುಟ್ಟ ಆತನ ಮೇಲೆ ಬಂದು ನಾನು ಶೇರ್ ಮಲ್ಪೆ ರೇಬಣ್ಣ ಆ್ಯಕ್ಚುಲಿ ಎಂಕ್ ಕಂಟೆಂಟ್ ದಾಲ ಇಜ್ಜಿ ನಿಕ್ಲಿಗ್ಲ ಬೋರ್ ಆಪುಂಡು ಅಂಡಲ್ಲ ಎಂಕ್ ದಾಲ ಮಲ್ಪಲಕ್ಕೆ ಇಜ್ಜಿ ನನ್ನ ಡೈಲಿ ಬ್ಲಾಗ್ಸ್ ಆಯ್ನಿರ್ದ ಹತ್ರ ನಾನು ಮಾತೆಲ್ಲ ಶೇರ್ ಮಲ್ಪೋಡು ಆಪುಂಡು ಅಂಚದು ತೂಕ ಇಲ್ಲಕ್ಕೆ ಪೋಯಿ ಮಸ್ತ್ ಸಮಯ ಅಂಡೆ ನಾನು ಶೇರ್ ಮಲ್ಪಂದ ಇಲ್ಲದ ಏನಪ್ಪರ ಬೇಲೆ ಆತನ ಏನಲ್ಲ ಆತಿಜಿ ಅಂಡಲ್ಲ ತೋರಿಸ್ಪವು ನಿಕ್ಲಿಗೆ ಒಂಜಿ ಮಾತ್ರ ಒಂದುಂಡು ಯಾನಿಕ್ಲೆ ಪನ್ಪೆ ಒಂದು ಅಡೆ ಪೋದು ಯಾನಿಕ್ಲೆ ಶೇರ್ ಮಲ್ಪೆ ఎన్నాండు ఆయన అతిజి దే ఓహో ఎన్నాడు మీద ఇంక కైకర్ల వేనే అమ్మ అజ్జి అని ఎక్కడ పంపించాను సులువు అనిపోయానా ఆయ చూస్తారు ఆయ రెడీ ఇల్లే ಎಂಚ ಆತೆ ತೂಲೆಗೆ ಕಪ್ಪು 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 ಮುಗೀನಾ ಓಕೆ ಹಿಂಗೆ ನಾವು ಎದುರ್ದ ಡಿಸೈನ್ ತುಲೆ ತುಲೆ ಅವು ಮೂರನಿ ಮಲ್ದಿನ ಒಂದು ಹಿನಿ ಮಲ್ತಿನಾಗೆ ಡಿಸೈನ್
నల్ల ఫినిష్ ఆతిజి మారే ದಿನ ಮುಟ್ಟ ಬನ್ನ ಪೋಡ್ಗೆ ಆಪುಂಡು ಫಿನಿಶ್ ಏತು ಬೇಲೆಂಡು ನನ್ನಲ್ಲ ಹಾಂ ಹಾಂ ಓ ಹಾಂ ಓಕೆ ಎಂಕ್ಲೊಂಜಿ ಸಿಂಪಲ್ ಅದೇನು ಗೊತ್ತುಂಡೆ ಅಂತಾನು ಲೇಬೋದು ನಮ್ಮ ಇಲ್ಲದ ಸಿಂಪಲ್ ಅದು ಪಿ ಯು ಪಿ ವರ್ಕ್ ಮಾಡಿದ ಸಿಂಪಲ್ ತುಲೆ ಫುಲ್ ಹಾಂ ಆ್ಯಕ್ಚುಲಿ ಎಂಗ್ಳು ಉಂಡತೆ ಮಲ್ಪರ ಇಜ್ಜೆ ಆಡೋದು ಪಿ ಯು ಪಿ ವರ್ಕ್ ಆಂಡಲ ಒಂಜಿ ನಮ್ಮ ಹೊಸ ಇಲ್ಲಾಗಿ ಇಂಕ ಬೇತಕ್ಲಿ ಇಲ್ಲಾಗಿ ಮನಗ ಆಸೆ ಆಗ್ತದೆ ಅಕ್ಕ ಇಲ್ಲು ತುನಗ ಒಂದು ಲೈಟಿಂಗ್ ಬರ ತುನಗ ಅಂಡ ಒಂದು ಆ್ಯಕ್ಚುಲಿ ಒಂದು ಚೀಪರ್ದ ಹೆಂಗೆ ಪಣ ಕಮ್ಮಿದ ಏತು ಕಮ್ಮಿ ಹಾಕೊಂಡು ಆಟ ಕಮ್ಮಿ ಇಡ ಹೆಂಗೆ ಮಲ್ಪದ ಆಂಡ ಪೋಡಿಗೆ ಏನು ಗೊತ್ತುಂಡೆ ಪೋಡಿಗೆ ಬಂಡ ಮಸ್ತ್ ಒಂದು ಪಂಡ ಅವು ಅದು ಬಲ್ಪ್ ಉಂಡತೆ ಅದು ಒಂಜಕ್ಕೆ ಏತಿ 400 ರೂಪಾಯಿ ಆಯ್ತಾ ಒಂಜಿ ಬಲ್ಪ್ 400 ರೂಪಾಯಿಗೆ ಇಂಚಿ ಈತ್ 400 ರೂಪಾಯಿಗೆ ಈತ್ ಬಲ್ಬ್ ಉಂಡು 10 ಬಲ್ಬ್ ಉಂಡದ 3 ಉಲಾಯಿಡೆ 10 ಬಲ್ಬ್ ಉಂಡು ಅಪ್ಪ ಕಾಸು ಇತ್ತಾನೆ ಪಿದೇಡು ಕೂಡ ಅಂಚಿನ ಬಲ್ಬ್ ಉಂಡು ಟೋಟಲ್ ಒಂಜಿ ಬೆದ ರೇಟ್ ಉಂಟು 450 ಕೂಡ ಒಂಜಿ 100 ರೂಪಾಯಿ ಓ 450 ಬೆದ ರೇಟ್ ಉಂಡಾ ಅವೇ ಪಿದೇಡು ಟೋಟಲ್ ನಮಕ್ ಅವು ಬಲ್ಬೇ 25 ಉಂಡದ ತೋರ್ತೇನೆ ಇರುವ ಚಿಲ್ಲರೆ ಓಡಿಗೆ ಮಾರದ ಅವು ತೂಲೆಗೆ ಆಯ್ತು ಅವು ನಾಯಿ ಮಾರದೆ ಆಯ್ತು ಇಡ್ಡೇಟಿ ಚಿರತೆದಲ್ಲ ತೋಜುಂಡತ ಹಾಂ ಓಡ ಉಂಡು ಅವಲಿ ಪೋಚು ಬಂದಿದೆ ಜೂಮ್ ಗಿತ್ತಾರಾ ಜೂಮ್ ಗಿತ್ತಾರಾ ಅಂಚ ಅವೇ ಒಂಜಿ ಇರುವ ಲೈಟ್ ಉಂಡದನ್ನ ಎಂಕುಲು ಮಲ್ಪರ ಇಜ್ಜಾಡ ಆಟಲ ಒಂಜಿ ಹೊಸತ್ತಿಲ್ಲತೆ ಎಡ್ಡ ಬಂತೀನಿ ಅಂಚ ತುಲೆ ಸಿಂಪಲ್ ಅದು ಲಾಯ್ಕ್ ಇಷ್ಟ ಇತ್ತಲ್ಲ ಇಷ್ಟ ಬರಲಿ ಆತೆ ಒಕ್ಕ ಇದಕ್ಕೆ ಇದು ಮಾಡ್ತೀರಾ ಬರಲ್ಲ ಸರಿ ಎಲ್ಲ ಬರಿಯಾರೆ ಮುಲ್ಪ ಪೋಯರ ಆಪ್ನ ಹ್ಞೂ ಏರು ಬರ್ಬೇರು ಏರುಲ್ಲೇರು ಮರ ತವಿನ ಪೂರ ಕ್ಲೀನ್ ಮಲ್ಪರಂಡ ದೊಡ್ಡದ ಅವು ಅಂಚಿಡ್ದ ಅದು ಮೇಲಾನೆ ಬರಡಿ ಇಂಚ ಗರ್ತನ್ ಚೂಚೂರಂಡಲ್ಲ ಹಾಂ ಇನ್ನೇನು ಫಿನಿಶ್ ಮಲ್ತೇರು ವರ್ಕರ್ ಮುಂದು ಮುಕುಲು ನಮ್ಮ ಹತ್ತು ಪೇಂಟರ್ ನಾಲ್ಕು ಮಲ್ತೇರು ಪೇಪರ್ ಪಾಡ್ದೇರಾ ಫುಲ್ ಪೇಪರ್ ಪಾಡ್ದೇರಿಗೆ ನನಗೆ ಪೇಂಟ್ ಅದ ಒಂದು ಸುಣ್ಣ ಒಂದು ಲ್ಯಾಂಬಿ ಅತಿ ಲ್ಯಾಂಬಿ ಕೊಡ್ತೇರು ಏ ಎಲ್ಲ ಟೈಲ್ಸ್ ತಕ್ಲೇನು ಪಲ್ಲೆ ಟೈಲ್ಸ್ ತಕ್ಲಿ ಫೋನ್ ಅನ್ಪ್ಲೆ ಒಂದೊಂದು ದೆಪ್ಪೆರ ಉಂಡು ಮಾರಿ ಎಂದು ದೆಪ್ಪೆರ ಬಣ್ಣ ನೇನು ಇಂಚ ಗಿಪ್ಪು ನಬಿ ಶಿಟ್ ಹಾಂ ಗಟ್ಟಿ ಆಯ್ತು ನೀನು ಪೊಯ್ಯೆ ಮಣ್ಣ ಸಿಮೆಂಟಾ ಮಣ್ಣು ಇಂಕ್ಲ ಒಂಜಿ ಮಿಸ್ಟೇಕ್ ಸಿಂಕ್ದನೇ ಟೆನ್ಷನ್ ಇಂದೆ ಮೂಲ ಈತ ಜಾಗ ಗ್ಯಾಪ್ ಉಂಡು ಈತ ಜಾಗ ಗ್ಯಾಪ್ ತುಲೆ ಅವೇ ಬೇಜಾರು ಇಂಕ ಹಣ ಸಿಂಕ್ ದೀನಾಗ ಗರ್ಪರ್ಯಾಪುಣ್ಗೆ ಸಿಂಕ್ ನೇಡ್ದು ಮಲ್ಲ ಉಂಡು ಅವೇನು ಗರ್ಪರ್ಯಾಪುಣ್ ಬನವಂತೀರು ಗೊತ್ತುಜಿ ಪಿ ಯು ಪಿ ವರ್ಕ್ ಅನ್ನಲ್ಲ ಆಗ್ತೋ ಜನು ಸಿಂಪಲ್ ಮಲ್ದೇನಿ ಬೋ ಬಾ ದಾದೆ ಹಾಂ ಪರಿವಾರ ಏನಾ ಹೋಯ್ತಾ ಟಾಯ್ಲೆಟ್ದ ಟಾಯ್ಲೆಟ್ದ ಅಂದ ಸ್ಕೂಲ್ದನಾ ಹಾಂ ಓಕೆ ಎಲ್ಲೆ JCP ವರ್ಕ್ ಮಲ್ಪರೆ ಬರ್ಪೆರಿಗೆ ಪಂಡ ಮುಲ್ಪ ಒಂಚೂರು ಎದುರು ಕ್ಲೀನ್ ಮಲ್ಪರೆ ಒಂಥರ ತೋಜುನು ಸೊ ಲೆವೆಲ್ ಮಲ್ಪರೆ ಬರ್ಪೆರಿಗೆ ಒಕ್ಕ ಮುಲ್ಪ ಒಂಚೂರು ನಮ್ಮ ಕಂಚಿ ಪೋರೆಂಡು ಅಂಚದು ಒಂಚೂರು ಗರ್ಪೆರೆಂಡು ಅಂಚ ಬೊಕ್ಕ ಹಿತ್ತೆ ಅವೇ ಉಲಾಯ್ದ ಮಣ್ಣು ದೆಪ್ಪೆರೆಂಡು ಮಣ್ಣು ಫುಲ್ಲು ಅವು ಪಂಡ ಟೈಲ್ಸ್ ವರ್ಕ್ ಮಲ್ಪನಾಗ ಬಂಗ ಅತ್ತಮ್ಮ ನೀರು ಪಾಡ್ರತ್ತು ಅವು ಗರ್ಪೆರೆ ಅವಳು ದೆಪ್ಪೆರೆ ಹಾಂ ನೀರು ಪಾಡ್ರೆನಾ ಅಲ್ಪ ಟೈಲ್ಸ್ ತಕ್ಲು ಬಂದಾಗ ಅವೇ ಮಣ್ಣು ಪುರಿಪುಣತೆ ಹೆಂಚದ ಆಮೇಲೆ ಒಂಜಿ ಗೆಪ್ಪೆರೆಗೆ ಯಾನು ಮೀದಾತನು ಹಿಂಗೆ ಜಪ್ಪೆರ್ಲಿ ನಡಪೆರ್ಲಿ ತೀರ್ಚಿ ಅಬ್ಬಾ ಒಂದು ದಾದೆ ಗೊತ್ತು ನಡಪೆರೆ ಒಂದು ಅಮಾವಾಸ್ಯೆಗೊರೆ ಪುಣ್ಣಮಗೊರೆ ಎಕ್ಸಸೈಸ್ ಅಜ್ಜದು ಒಂದು ಅಬ್ಬಾ ಒಂಜಿ ಹೆವಿ ಎಕ್ಸಸೈಸ್ ಮಲ್ತೀನಿ ಕಾಂಡೆ 2 ದಿನ ಆಂಡ್ ಅವು ಇಂಥ ಕಾರು ಬೇನೆ
ಕಾರು ಬೇನೆ ಬಂಡ ಎನ್ನ ಹಸ್ಬೆಂಡ್ ರೆಡಿ ಆದ ಬತ್ತೇರು ಓ ಯಾನ್ ಕೊಂದು ಪಾಡುವೆ ಈಗ ಗೋರ್ದು ಕೊರ್ಲೆ ದಾನೆ ಎನ್ನ ಹಸ್ಬೆಂಡ್ ಎನ್ನ ಕೈಟ್ ಒಂಜಿ ಬೇಲೆ ಅನ್ಪುಜೇರು ಬೊಕ್ಕಲ ಮನ್ಪಿನಿ ಕಣ್ಣನಿಗೂ ಏನ ಕಣ್ಣನಿಗೆ ಜಾಸ್ತಿ ಬೇಲೆ ಕೊರು ಹೊಡ್ಚಿಂది ಎಂತ ಮಲ್ಪೆ ಹೊಡ್ಪುಜೇರ ಇತ್ತೆ ಪನ್ನಗಲಂದ್ರೆ ಇರಿಯಂಜ ಗೋಡ್ದು ಕೊರ್ಪಿನಿ ಈ ಕೊಂದು ಪಾಡು ಯಾನ್ ಕೊಂದು ಪಾಡು ಎಂಕ ಆಪುಜ ಅವನಿತ ಗರ್ಪೆ ಮೆತುಲ ಊಲು ಊಲು ಗಹನ ಕಾರಕ್ಕೆ ಬುರ್ನ ಮಲಕ್ಲೆ ಮಂಡೆ ಹಿಡ್ಕೊಂಡು ಪೆನ್ ಪಾಡ್ಲೆ ಅತ್ತೆ ಈಗ ದಾದಾಪುನೊಂದು ಏನಂತ ತೂನಾಗ ಈನ ಕೈ ಕೊನೊಪಿನಾ ಯಾವಿ ಎಂಕ ದುಂಬೆ ನಡಪ ಆತೇನಿಜ್ಜಿ ಚೂರೆ ಕೊನೇನಿ ಯಾವ ಬಿ ದಾದನ ದುನ್ನಪುರನ ಕಾರದ ಬೇರೆ ಕಮ್ಮಿ ಹಾಕುಡಿ ಅವೇಂಚ ಸೈಡ್ ಉಂಟು ಓಕೆ ಫೈನಲಿ ಇಂಕಲ ರೂಮ್ ಉಡ್ಲೊಂಚ ಇತ್ತನ ಮಣ್ಣು ಬೊಕ್ಕಲ್ಪ ಒಂಚೂರು ಅವೇ ಬೊಕ್ಕೊಂಚೂರು ಒಂದಲ್ಪ ಬರೀ ಇಟ್ಲೆತ್ತನ ಮಣ್ಣು ಸೊ ಅವನ್ನ ಕ್ಲೀನ್ ಮಾಡ್ತಾ ಮಂಡೆ ಇಡ್ಲ ತುಂಬಿ ಅನೆ ಎಕ್ಕಡ ಬಂಡೆ ಎನ್ನ ಕಾರ್ ಬೇನೆ ಎಕ್ಸಸೈಸ್ ಮಾಡ್ತಿದ್ದಂದು ಬಟ್ ಎನ್ನ ಇತ್ತ ಕಾರ್ ಬೇನೆ ಕಂಪ್ಲೀಟ್ ಕಮ್ಮಿ ಆಂಡು ಅವು ದಾದನ ಹೆವಿ ಇದ್ದಿರ್ತೈತೆ ಅಂಚನ ಅಂದು ಬಾ ನಾನೇನ ಬೇಲೆಂಡು ವಾಗಜವು ಇಂದುಕ ಜೋದೆ ಪೆರಾಪುಣೈತೆ ನಮಕ್ ನುಪ್ಪಾತಿಜ್ಜಿ ನುಪ್ಪುಲಾತಿಜ್ಜಿಲ್ಲ ಅದು ಹಾಂ ಉಪ್ಪವರು ಎಲ್ಲ ಮಲ್ಕದ ಅಂದೆ ತುಲೆ ನೆಟ್ಟಿತ್ತಿನ ಮಣ್ಣನ್ನು ಹೊರಗೆತ್ತ ಅಂಚೆನೆ ಲಕ್ಲೆ ದಾದಿ ಅವು ಕಂಡಿಡ್ಬಿಡ ದೀ వచ్చి ಮಾರ್ಯಾರೆ ಅವು ಅಲ್ಲ ಆ್ಯಪುಂಡು ನೀ ಮುಲ್ಪಲೆ ಸುಮಾರು ಮಣ್ಣು ಇತ್ತನು ಒಂದು ಲಗೆತ್ತ ಚಲೋ ನಾನು ನೀರು ಬಡ್ಲಿ ಹೋಯ್ತಾ ಗೊತ್ತು ಬಸಳೆ ಗಜ್ಜಿಪಾ ಏನೋ ಅಲ್ಲಿ ತಂದಿಲ್ಲಾರ ಚಾಮನ್ ತಂದಿಲ್ಲಾರ ಕಾಫಿಯಾ ಅಂಚ ಮತ್ತು ವಿಷಯ ಬಗೆನ್ ಚೊಲ್ಲಾರ ಸುಮಾರು ಬೇಲೆ ಉಂತಂತೆ ಅವನುಂಡ ತಂಚಾದ ಬಕ್ಕ ಹೊರನೆ ತೋಚಿಪಾಗ ಅಂದು ಅಪರತ್ನಕ್ಕ ಸರ್ಬತ್ ಮಲ್ತುಕೊರೊಂದುಲ್ಲೇರು ಬೇಲೆ ದಕ್ಲೇಗ್ ಓ ಬೇಲೆ ದಕ್ಲೇಗ್ ದಾದನ ಪಂಡೇರಿ ಏನಿ ಮಲ್ಲೇಜ್ ಬೆಚನೆ ಇಡ್ಮಲ್ದಿನ ಪಾಪ ಇರೆಗೋಸ್ಕರ ಬೆಚನೆ ಇಡ್ಮಲ್ದಿನ ಇರೆಗೋಸ್ಕರ ಪಾರ್ಪುಜ್ಜೆ ಚೌಲಿನ ಅದೇ ಓಕೆ ಗಂಟೆ ಆಯ್ತು ನೆನ್ಮ ಸೊ ಅಪ್ಪ ಇತ್ತೆ ಬತ್ತದ ಗಂಜಿ ಮಲ್ತೆ ಹಂಚೆನೆ ಕಜಿಪುಲ ತುಲಿ ಮಲ್ತೆ ಬಸಳೆ ಎಲ್ಲ ಪದಂಗಿಲ್ಲ ಮೊಲಮಲ್ಲ ಒಂದು ತೋರದ ದಂಟು ಗೊತ್ತು ನೆನೆಟ್ಟು ಸೊ ಇತ್ತೆ ಕುಕ್ಕರ್ನ ತಿತ್ತಿ ಇದು ಮೀನು ಫ್ರೈ ಮಲ್ಪೋಡು ಮೊಕ್ಳು ಮೀರೆ ಹೋಗ್ತೀರು ಸೊ ಮೀನು ಏನು ಫ್ರಿಜ್ ಹಿಡ್ದಿತ್ತಿಜಿ ಬುಡ್ಚಿ ಬಂದು ಆಡೆಲ್ಲ ನೀರು ಬಿಡ್ತನು ಕಾಯಿ ಪುಕ್ಕ ಅಕ್ಕಳು ಮೀರು ಬಣ್ಣ ಸರಿ ಆಪು ಅಕ್ಕಳು ಬಣ್ಣ ಮೇರ್ ದೀಪ ದಿಯೇರು ಗಹನೈತೆ ಆಯ್ಗ ಚೌಲಿ ಮೈತನ್ನ ಎಲ್ಲ ಕನಿ ಮಿತ್ತು ಹೋಪು ಚೌಲಿ ಆಪು ಜಂಗ್ಲಿ ಎರಡು ಜನಕ್ಕೆ ಒಂಚೂರು ಅಡ್ಲ ಉಗುರು ಬೆಚ್ಚ ನೀರು ಬೋಡು ಅಂಚ ಆಯ್ಗ ಒಂಚೂರು ಬೆಂದ್ರೆ ಕಾಯ್ತೀರು ಮತ್ತು ನಮ್ಮ ಮೀನು ಕಾಯ್ಬೇಕಲ್ಲಪ್ಪ ಇವತ್ತು ನಾವು ಬಳಸ್ತಾ ಇದ್ದೀವಿ ಅಡುಗೆಗೆ ತೆಂಗಿನ ಎಣ್ಣೆ ಯಾವ ಊರೆಲ್ಲ ಜಾಸ್ತಿ ಆತನ ಪಾಡು
ಒಂಚೂರು ಸ್ಲೋಟ್ ಬೇಯಿಪ್ಪಾವಡು ದೇಪಂಡ ಮಲ್ಲ ಬಂಗುಡೆ ಅಂಚಾದು ಒಂಜಿ ಕೈಟ್ ವಿಡಿಯೋ ಮಲ್ತದ್ದು ಒಂಜಿ ಕೈಟ್ ಸರ್ಕಸ್ ಮಲ್ಪರ ಆಪದಪ್ಪ ಅಭಿ ಆಡೆ ಚೂರು ಬಲೆಗೆ ಒಂಚೂರು ಯಾಕೆ ಪಲ್ಟಿ ಬೇಡ್ರಿ ಓ ಏನಾ ಬರ್ತಾರಾ ಪಲ್ಟಿ ಪಾಡ್ರೆ ಒಂಚೂರು ಬಂಗ ಆಪನ ಬೇರೆ ವೀಡಿಯೋ ಮನ್ಪಡ ಆಪನ ಕಲರ್ ತುಲೆ ಮಾರಿ ಸಿರಿ ತಕ್ಕನ ಕೊಡಿತಾ ಎಂತ ಬಾಡ್ನು ಸಾರಿ ಬಂಗೋಣ ಮಾರೆ ಬಂಗುಡೆ ಮಲ್ಲ ಮಲ್ಲ ಇತ್ತಲ್ಲ ಅದ ತುಕೆ ಬಲ್ಲ ಚೂರು ಎಣ್ಣೆ ಕೊರ್ಲೇಟೆ ಚೂರು ಎಣ್ಣೆ ಮಾಡ್ದ ಎಣ್ಣೆ ಚೂರು ಬೇಯ ಎಣ್ಣೆ ನೈಟ್ ಉಂಡು ಎಣ್ಣೆ ಅತ್ತ ಒಂಚೂರು ಮಲ್ಲ ನೀನು ಅತ್ತ ಒಂಚ ಚೂರು ಮುಸುಂಟು ಪಾಡುವೆ ತೇಗಂಚ ಬತ್ತಿರು ಹಾಂ ಮನ್ಪುಜತ ಅಣ್ಣ ನೀನು ಮನ್ಪು ಯಾಕೆ ಜೋರುಲ್ಲೆ ಪಾಪತ್ತೆ ಜೋರುಲ್ಲೆ ಮುಂಗ್ ಕೊರೆಸು ಮೊನೆ ಮುಂಗ್ ಕೊರೆಸು ಹೇಗೆ ಜಂಗಿ ಕೊರಿಯಾ ಪಾತಿರುಲಿ ಅಂಗಿ ಕೊರಿಯರ್ ಅಂಗಿ ಬಾಡೋಡು ವಿಡಿಯೋ ಮಲ್ಪ ಅಂತ ಅವೇ ಪಾತಿರುಲಿ ಬನ್ನಿ ಕೈಟ್ ಬತ್ತ ಬಂದೀನಿ ಹೀಗೆ ಮೀನು ಫ್ರೈ ಒಂಚೂರು ಸಮಾಡು ಮೂತುಲೆ ಅಮ್ಮೆ ಮನೆ ಈ ವಿಡಿಯೋದ ಕನ್ನಡ ತೂತೀಜ್ ನೋಜ್ಜೋಡು ನಥಿಂಗ್ ನೀ ಯಾವ ಹಾಂ ಗಂಟೆ 8:30 ಮೀನು ಫ್ರೈ ಒಣಸ ಮಗ ಮಸಾಲೆದ ಕಜ್ಜಿ ಬಿಡು ಬಾಸ್ತಿ ರುಚಿದಾಲ ಈ ಕಡೆ ಮುಟ್ಟ ಗೊತ್ತಾಂದಿಚ್ಚಾಣ ಕಾಲ ಆಯ್ತು ಜೋರು ಶುರುವಾಣ ತರಕಾರಿ ಹಂಗೆ ಸಡಿಟ್ಟು ತಿಂಪೆ ಬಂಡ ಮಸಾಲೆ ಮಾತ್ರ ಎಲ್ಲ ಇಷ್ಟ ಆಪ್ಷನ್ಕ ಮಸಾಲೆ ದಂಡ ರಡ್ಡು ಉಪ್ಪು ಜಾಸ್ತಿ ಉಪ್ಪು ನಿಂಗೆ ಇಷ್ಟ ಹಾಂ ಬೇರೆ ಇದೆ ಅವು ಇಷ್ಟ ತರಕಾರಿ ಇಡು ಬನ್ನಿ ಓಕೆ ಮೀನು ಫಸ್ಟ್ ಮುರುಮೀನವರ ಕಾಯಿ ಅನ್ಪಾರೆ ಬ್ಯಾಪಂಡ ಮುರುಮೀನಿಲ್ಲ ಅಂದುಲ ಸಂಬಂಧನೇ ಇಜ್ಜಿ ಬಂಗುಡೆ ಬಂಗುಡೆ ತಿಂಬಲ್ಲೆ ಎಡ್ಡೆ ಬಂಗುಡೆ ಮುರುಮೀನು ಎಡ್ಡೆ ಇಜ್ಜಿಂದ ಮಸಾಲೆ ಮೀನು ಇದು ಎಡ್ಡೆ ಕೊಡ್ತೀನಿ ಅಲ್ಲ ತೆಗಿತೀನಿ ಮೂಡು ಬಂದೆ ಓಕೆ ಇಂಥ ವ್ಲಾಗ್ ನಾನು ಏನು ಮಾಡ್ತೀನಿ ಇಂಥ ಸಿಂಪಲ್ ವ್ಲಾಗ್ ನಿಕ್ಲಿಕ್ಕೆ ಇಷ್ಟ ಅಣ್ಣ ಲೈಕ್ ಕೊಡ್ಲಿ ಶೇರ್ ಮಾಡ್ತೀನಿ ಸಬ್ಸ್ಕ್ರೈಬ್ ಮಾಡ್ತೀನಿ ನಮಸ್ತೆ